ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ಚಂದಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊಂಡೊಂದುಲ್ಲೆ ಏನಿ ಮುಲ್ಪ ಯಾನ್ ಮೀನ್ದ ಚಿಲ್ಲಿ ಮಲ್ತೊಂದುಲ್ಲೆ ಕಡೆ ಮುಟನಿಗಳು ಸ್ಕಿಪ್ ಮಲ್ಪಂದೆ ತೂಲೆ ಐಕೆ ಯಾನ್ ಮುಲ್ಪ ಮೂಜಿ ಟೊಮೆಟೊಲ ಒಂಜಿ 10-15 ಕೆಂಪು ಮುಂಚಿ ಪೆಯ್ಯರೆಗ ದಿಯೆ ಬೊಕ ಒಂಜಿ ಯಾನ್ ಮುಲ್ಪ ತೋಟ ಪೋದು ಒಂಜಿ ಭಾರತೀರ ಪತೊಂದು ಬರ್ಪೆ ಮಸ್ತ್ ಶೋಕಾಪುಂಡು ಫ್ರೆಂಡ್ಸ್ ಈ ಫಿಶ್ ಚಿಲ್ಲಿ ಕಡೆ ಮುಟನಿಗಳು ಸ್ಕಿಪ್ ಮಲ್ಪಂದೆ ತೂಲೆ ರುಚಿಕರವಾಯಿನ ಒಂಜಿ ಸ್ಪೆಷಲ್ ರೆಸಿಪಿ ಫಿಶ್ ಚಿಲ್ಲಿ ಯಾನಂತ ಮುಲ್ಪ ಒಂಜಿ ಭಾರತೀರ ಕೊಯ್ದು ಪಾತರೊಂದುಲ್ಲೆ ಒಂಜಿ ಪತ್ತರಲ್ಲಿ ರೆಡ್ ಪತ್ತರೊಂದುಲ್ಲೆ ಅಂಚನೆ ತುಲೆ ಇಂಚಿಡ್ ಬನ್ನಾಗ ಒಂದು ಬೇಯ್ದಣ್ಲ ಮುಂಚಿಲ ಟೊಮೆಟೊಲ ಅವೆನೊಂಜಿ ಪ್ಲೇಟ್ಗೆ ದೆತ್ತಿ ಒನ್ಗ ಒಂದು ಅರಪ್ಪಡ್ ಅರತ್ತಾಕಿನ ಒಂದೇನು ಬೇತೆ ಬೇತನೆ ಕಡಿವೊಡು ಮೂಲಿಯನು ಕರಿಮೀನ್ ದೆತ್ತೊಂದೆ ಈ ಕರಿಮೀನ್ ತುಲೆ ಸುರುಕ್ಕೆ ಸಜ್ಜು ಮಲ್ತೀದ ಅತ್ತಂಡು ಉನೇನಿತ್ತೆ ನಮ್ಮ ಮೂರೋಡು ಐತ ಮುಳ್ಳು ದೆಪ್ಪೊಡು ತುಲೆ ಇಂಚ ಐತ ಮುಳ್ಳು ದೆಪ್ಪೊಡು ನೆಟ್ಟು ಮುಳ್ಳು ಕಮ್ಮಿ ಉಂಡು ಅಂಚದ ನಿಗಳು ಚಿಲ್ಲಿ ಮಲ್ಪನಗ ಆಯ್ನಾತ್ ಕಮ್ಮಿ ಮುಳ್ಳಿಪ್ಪುನ ಮೀನನ್ನು ದೆತ್ತೊನ್ಲೆ ಬಂಗುಡೆ ಪುರ ಅತ್ತಡೆ ಅಪ್ಜಿ ಕರಿ ಮೀನು ಅತ್ತನ ಅಂಜಲ್ ಸುರ್ಮಯ ಅವು ಪುರ ಮೀನು ದೆತ್ತೊನ್ಲೆ ಇದು ತುಲೆ ಒಂದೇನೆ ಯಾನು ಐತ ಮುಳ್ಳು ಪುರ ದೆತ್ತದು ಇಂಚ ಒಂತೆ ಮಲ್ಲ ಮಲ್ಲ ಪೀಸ್ ಮಲ್ತೊಂದುಲ್ಲೆ ಬೊಡ್ಚಿನ ನನ್ನಲ್ಲ ಒಂಚೂರು ಎಲ್ಲಿಯ ಪೀಸ್ ಮಲ್ತೊನೊಲಿ ಮಾತ್ರ ಐತ ಮುಳ್ಳುನು ದೆತ್ತದು ದೀವನ್ಲೆ ಇಂಚ ಪೂರ ಮೀನಲ್ಲ ಯಾನು ಮುಲ್ಪ ಮೂರ್ದು ರೆಡಿ ಮಲ್ತದು ದೀವನ್ವೆ ಸುರುಕ್ಕೆ ಅವು ಚಿಲ್ಲಿ ತಿನ್ನಾಗ ನಮಗೆ ಮುಳ್ಳು ಪುರ ದೆಪ್ಪರೆ ಆಪು ಜಂಚದು ಮುಳ್ಳು ಪುರ ತಿಕ್ಕರೆಗೆ ಬಲ್ಲಿ ಇಂಚ ನಾನು ಒರಿದಿನ ಮೀನೆಲ್ಲ ಪೂರ ಮುಲ್ಪ ಮೂರ್ದು ದೀವನ್ವೆ ತುಲೆ ಪೂರ ಮೂರ್ದು ರೆಡಿ ಮಲ್ತು ದೀವೊಂಡೆ ಒಂದೇನು ಪೂರ ನಮ್ಮ ಮೂರ್ದಾಕಿನ ಶೋಕು ಲುಂಬುದು ಬೊಕ್ಕ ದೀವನ್ಗ ತುಲೆ ಈತ್ ಪೀಸ್ ಆ್ಯಂಡ್ ಆ ಮೀನಡು ಆ ಮುಳ್ಳು ಪುರ ದಕ್ಕಿಯ ಖಾಲಿ ಒಂದು ಮಾಸ ಮಾತ್ರ ಈತ ಒಂದೇನು ದೆಕ್ಕದ್ಲ ರೆಡಿ ಮಲ್ತು ದೀವೊಂಡೆ ಒಂದೇನು ಒಂಜಿ ತೋಪು ಪಾಡ್ದು ಐಕ್ ಮಂಜಲ್ದ ಪೊಡಿ ಅರ್ಧ ಚಮಚ ಉಪ್ಪು ನಿಕ್ಕಲ್ನ ಅನುಸಾರ ಅಮೂಲ್ 1 ಚಮಚ ಪಾಡಿಯೆ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ 1/4 ಚಮಚ ಬೊಕ ಒಂಜಿ ಅರ್ಧ ಲಿಂಬೆ ಒಂದೇನು ಪೂರ ಪುಂಟಿಯನಿಕ್ಕೆ ಒಂಜಿ 3-4 ಚಮಚ ನಮ್ಮ ಕಡೆದೀತಿನ ಮುಂಚಿದ ಪೇಸ್ಟನ್ನು ಪಾಡೊಂದಿಲ್ಲ ಖಾಲಿ ಮುಂಚಿದ ಪೇಸ್ಟ್ ಮಾತ್ರ ಐಕ್ ಕಾರ್ನ್ ಫ್ಲೋರು ಒಂಜಿ 3 ಚಮಚದ ಆತು ತೂವನ್ಗ ಏತ್ ವಡ ಆತು ಬೊಕ ಬೋಡಣ್ಣ ಮಾತ್ರ ನಿಕ್ಕ ಪಾಡೋನ್ಗ ತೊಲಿತ ಒಂತೆ ಪಾಡಿಯೆ ಒಂಚೂರು ದೆತ್ತಿ ಒಂಡೆ ಬೋಡಂಡ ಪಾಡೋನ್ಬೆ ಪಂದು ಇತ ನೆಕ್ಕ ಒರಿದಿನಲ್ಲ ಪಾಡ್ಗ ಬೋಡ ಹಾಪುಂಡು ಇತ ತೊಲೆ ಒಂದೆಲ್ಲ ಬೆರೆದು ಒಂಜಿ 10-15 ನಿಮಿಷ ನಿಗ್ಲು ಅಂಚನೆ ದೀಲೆ ಮುಚ್ಚಿದು ಬೋಡಂದಿಜ್ಜಿ ದೀಂಡ ಚೂರು ಮೀನು ಉಪ್ಪು ಪುಳಿ ಒಯ್ಪುಂಡು ಬಂದು 10-15 ನಿಮಿಷ ಹಾಕಿನ ನಮ್ಮ ಒಂದೇನು ಕಾಯ್ಪುಗ ಮುಲ್ಪೊಂಜಿ ಇರೆಲ್ಲ ರೆಡಿ ಮಲ್ತಿ ಒಂದೆ ಕಾಯ್ತದು ಪಾಡ್ಯರೆ ಬಂದು ಎಣ್ಣೆ ಸುರುಕೆ ಬೆಚ್ಚಾವರೆ ದೀದಿತ್ತೆ ಅಂಚ ಹೈ ಫ್ಲೇಮ್ಡೆ ಒಂದೇನು ಕಾಯ್ಪೊಡು ಕರೆಕ್ಟ್ ಅದು ಎಣ್ಣೆ ಬೆಚ್ಚಾದಿಪ್ಪೊಡುತ್ತಲೆ ಇತ್ತೈಟಿಯನ್ನು ಒಂತೆಂತೆನೆ ಮೀನು ಪಾಡ್ದು ಇನ್ನು 3-4 ಸಲ ಒಂದೇನು ಈತ್ ಮೀನನ್ನು ಫ್ರೈ ಮಲ್ತೊಂಡ್ವೆ ಹೈ ಫ್ಲೇಮ್ಡೆ ಲೋ ಫ್ಲೇಮ್ ಪಾಡ್ರೆ ಪೋಡ್ಚಿ ಅತ್ತಂಡ ಅವರ ಪಾಡ್ದಾಯಿ ಬೊಕ್ಕ ಮೀಡಿಯಂ ಫ್ಲೇಮ್ಡು ಪ್ರತಿವರೆ ಪೋಡ್ಚಿ ಒಂದೇನು ಹೈ ಫ್ಲೇಮ್ಡೆ ನಿಕ್ಕಲು ಕಾಯ್ಪೊಡು ಇಂಚಲೆ ಒಂತೆ ಪೊರ್ತು ಹಾಕಿನ ನಮ್ಮ ಮಕ್ತು ಪಾಡ್ದು ರೆಡ್ ಶೈಡುಲ ಸೋಕು ಕಾಯ್ಪೊಡುತ್ತಲೆ ಇಂಚ ಕಾಯ್ಪೊಡು ಈತೆ ಒಂದು ಕಾಯಿಗಿನ ನಮ್ಮ ನೆತ್ತೆ ಎಣ್ಣೆದ ತುಲೆ ಚೂರು ಎಣ್ಣೆನ ಪೂರ ಶೋಕು ಅರ್ತದು ಯಾನು ದೆತ್ತಿ ಒಂದುಲ್ಲೆ ಇಂಚ ಒರಿದಿನ ಮೀನೆಲ್ಲ ನಮ್ಮ ಪೂರ ಕಾಯ್ತದು ದೆತ್ತಿ ಒಂದ್ಗ ತುಲೆ ದೆತ್ತಿ ಒಂದುಲ್ಲೆ ಒಂದು ಕರಿ ಮೀನು ಅಂಚ ನಿಕ್ಕಲು ಬೋಡಂಡ ಬೇತೆ ಮೀನೆಲ್ಲ ದೆತ್ತೊನೊಲಿ ಜಾಸ್ತಿ ಮುಳ್ಳು ಇತ್ತಿನ ಮೀನು ದೆತ್ತೊಂಡ ನಮಕ್ಕ ಮಾಸ ಆಯ್ತ ಕಟ್ ಮಲ್ಪರೆ ಆಪುಜಿ ಪಂದು ಇಂಚ ಜಾಸ್ತಿ ಮುಳ್ಳಿಜನ್ನ ಮೀನಂಡ ಆಯ್ತ ಮಾಸನ ದೆತ್ತು ಮೂರ್ದು ದೀವನೊಲಿ ಇತ್ತೆ ಒರಿದಿನ ಮೀನೆಲ್ಲ ಇಂಚನೆ ಯಾನು ಕಾಯ್ತದು ರೆಡಿ ಮಲ್ತಿವೊಂಡೆ ನಿಗಲೆ ಈ ವಿಡಿಯೋ ಇಷ್ಟ ಅಂಡ ಒರಿಯ ಕಂಡಲ ಶೇರ್ ಮಲ್ಪರೆದೆ ಪಡ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಆಪುಂಡು ಇತ್ತೆ ಮೀನು ಕಾಯ್ತದ ಇದಾಂಡು ಅವೇ ಎಣ್ಣೆ ನಾನು ನನ್ನೊಂಜಿ ತವಕ್ಕೆ 2 ಚಮಚದಾತು ಮಲ್ಲ ಚೌಂಟುಡು 2 ಚೌಂಟು ಮೈತೊಂಡೆ ಐದು ತುಲೆ ಎಲೆನ್ ಮೇಸಲು ಬೆಳ್ಳುಳ್ಳಿ ಇಂಚ ಮೂರ್ದು ಪಾಡಿಯೆ ಒಂಜಿ ಮಲ್ಲ ಇಂಚು ಶುಂಠಿಲ್ಲ ಮೂರ್ದು ಪಾಡುಂಡೆ ಒಂದೇನು 2 ನಿಮಿಷ ಮಾತ್ರ ಪೊತ್ಪೊಡು ನಮ್ಮ ಆ ಬೆಳ್ಳುಳ್ಳಿದೊಂಜಿ ಘಮ ಬರ್ಪುಣು ಆತ್ನೆಟ್ಟ ಮಾತ್ರ ಮಸ್ತ್ ಖರ್ಚವರೆ ಬಲ್ಲಿ ಅವೇಡು ಪಕ್ಕ ಮುಲ್ಪ ನೆಕ್ಕ ನೀರುಳ್ಳಿ ತುಲೆ ನೀರುಳ್ಳಿ ಅಂತೆ ದಪ್ಪ ಮುರ್ದೆ ಉದೊದ್ದಾದ ದಪ್ಪ ಮಸ್ತ್ ತೆಳು ಮುರ್ದುಜಿ ಅವೆಲ್ಲ ಪಾಡಿಯ ಒಂಜಿ ನೀರುಳ್ಳಿನ ಅವೆಲ್ಲ ಈ ಎಣ್ಣೆ ದೊಟ್ಟುಗು ನಮ್ಮ ಪೊತ್ಪುಗ ಈತೆ ನಮ್ಮ ನೆಕ್ ಕಾಯಿ ಮುಂಚಿ ಪಾಡೋನ್ಗ ತುಲೆ ಮುಲು ಕಾಯಿ ಮುಂಚಿ ಒಂಜಿ 4-5 ದೆತ್ತೊಂದೆ ಮಲ್ಲ ಮಲ್ಲ ಕಾಯಿ ಮುಂಚಿ ಅಂಚವೆನ 2 ತುಂಡು ಮಲ್ತದು ಪಾಡೊಂದುಲ್ಲೆ ಅವೆಲ್ಲ ಒಂಜಿ 2 ನಿಮಿಷ ನಮ್ಮ ಇಂಚನೆ
ಪೊತ್ಪೊಡು ಅವೇಡ್ ಬೊಕ್ಕ ನಮ್ಮ 3 ದೀತಿನ ಕ್ಯಾಪ್ಸಿಕಮ್ ಪಾಡೊಂದುಲ್ಲೆ ಒಂದೆಲ್ಲ ನಮ್ಮ ನೆಕ್ ಪಾಡ್ಗ ಯಾನ್ಲ ಒಂದೇನಂತೆ ಕ್ಯಾಪ್ಸಿಕಮ್ ಲಾತೆ ಒಂತೆ ಉದ್ದೊದ್ದಾದ 3 ಒಂದೆ ಮಸ್ತ್ ತೆಲ್ಪುಲಾತೆ ಒಂತೆ ದಪ್ಪನೆ 3 ಒಂದೆ ಅವೇಡ್ ಬೊಕ್ಕ ಚೂರು ಉಪ್ಪು ಬೊಕ್ಕ 1 ಚಮಚ ಎಡೆ ಮುಂಚಿದ ಪೊಡಿ ಬೊಕ್ಕ ನಮ್ಮ ಸುರುಕೆ ಕಡೆದೀತಿನ ಮುಂಚಿದ ಪೇಸ್ಟ್ ಒಂಜಿ 4 ಚಮಚ ಪಾಡೊಂದುಲ್ಲೆ ಈ ಮುಂಚಿದ ಪೇಸ್ಟ್ ಆತೊಂಜಿ ಖಾರ ಇಜ್ಜಿ ಅಂಚದು 4 ಚಮಚ ಪಾಡೊಂಡೆ ಮುಲ್ಪ ಅಂಚನೆ ಟೊಮೆಟೊನ್ಲ ಕಡೆದೀತತ್ತ ಅವೆಲ್ಲ ಒಂಜಿ 5 ಚಮಚ ನೆಕ್ ಪಾಡೊಂದುಲ್ಲೆ 7 ಚಮಚಡು ಇತ್ತೆ ಒಂದು ಪೂರ ಹಾಕಿನ ನಮ್ಮ 1 ಚಮಚ ಸೋಯಾ ಸಾಸ್ ಪಾಡೊಂದುಲ್ಲೆ 7 ಚಮಚಡು ಅಂಚನೆ ಅವೇ ಚಮಚಡು 1 ಚಮಚದಾತು ವಿನೆಗರ್ಲ ಪಾಡಿಯ ಮುಲ್ಪಯಾನ ಒಂದೇನು ಮಾತ ನಮ್ಮ ಬೆರವನ್ಗ ವಿನೆಗರ್ಲ ಸೋಯಾ ಸಾಸ್ ನಿಕ್ಲೆ ಇಷ್ಟ ಇಜ್ಜಿನ ಸ್ಕಿಪ್ ಮಲ್ಪೊಲಿ ಅಂಡ ಒಂಜಿ ಚಿಲ್ಲಿದ ಫ್ಲೇವರ್ ಬರೋಡಂಡ ಅವೇನು ಪಾಡೋಡು ಹಾಪುಂಡು ಇತ್ತೆ ಒಂದೇ ನಮ್ಮ ಒಟ್ಟಿಗೆ ಶೋಕು ಬೆರವಡು ಒಂಜಿ 2 ನಿಮಿಷ ನಮ್ಮ ಇಂಚನೆ ಅವೇನು ಮಸಾಲದೊಟ್ಟಿಗೆ ಇಂಚ ಕೈ ಆಡ ಒಂದೇ ಇಪ್ಪುಗ ಇತ್ತೆ ನಮ್ಮ ನೆಕ್ಕ ಕಾಯ್ತಿತ್ತಿನ ಮೀನನ್ನು ಪಾಡ್ದು ಬೆರವುಗ ನಿಕುಲು ನನ್ನಲ ಇನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಪಂದು ಪ್ರೆಸ್ ಮಲ್ತಂಡ ಯಾನ್ ಒವ್ವೇ ವಿಡಿಯೋ ಪಾಂಡಲ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಇತ್ತೆ ತೊಲೆ ಒಂದೊಂದು ಶೋಕು ಇಂಚ ಬೆರವಡು ಇತ್ತೆ ಈ ಮೀನು ಅಂತೆ ಕರಿಮೀನು ಕಪ್ಪು ಇಪ್ಪನೇಡ್ದ ಹತ್ರ ತೂನಾಗ ಕಾಯಿ ತಿಪ್ಪನಾಗ ಕಪ್ಪು ಕಪ್ಪು ತೋಜುಂಡು ಅಂಡ್ ಈ ಮಸಾಲದೊಟ್ಟು ಸೇರ್ನಾಗ ಐತ ಕಲರ್ಲ ತುಲೆ ಚೇಂಜ್ ಆಪುಂಡು ಕೆಂಪು ಆಪುಂಡು ಮುಲ್ಪ ಯಾನ್ ಒವ್ವೇ ಕಲರ್ ಪಾಡ್ದಜಿ ಈತನೆಕ್ ಮುಚ್ಚಲ ಮುಚ್ಚಿದ್ದು ಲೋ ಫ್ಲೇಮ್ ಒಂಜಿ 2 ನಿಮಿಷ ಬಿಡುಡು ಆತೆ ಜಾಸ್ತಿ ಬಿಡ್ಚಿ ಇತ್ತೆ ತುಲೆ ಒಂಜಿ 2 ನಿಮಿಷ ಹಾಕಿನ ನಮ್ಮ ಮುಲ್ಪ ಹೊರ ಒಂದೇನು ಇಂಚ ಮಗ್ತದು ಗ್ಯಾಸನ್ನು ಬಂದ್ ಮಲ್ಪುಗ ಕಲರ್ ತುಲೆ ಶೋಕು ಬೈದಂಡು ನಮ್ಮ ಮುಲ್ಪದಾಲ ಕಲರ್ ಪೂರ ಪಾಡ್ದಜ ಇದು ಒಂದು ಆಂಡ್ ಗ್ಯಾಸ್ ಬಂದ್ ಮಲ್ಪುಗ ಗ್ಯಾಸ್ ಬಂದ್ ಮಲ್ತಿನ ಬೊಕ್ಕ ನಮ್ಮ ಅರ್ಧ ಲಿಂಬೆದ ನೀರನ್ನು ನೆಕ್ಕ ಪುಂಟೋಡು ಮೇಲಿಗ ಬೊಕ್ಕ ಮುಲ್ಪ ಏನ ತುಲೆ ಕೊತ್ತಂಬರಿ ಸೊಪ್ಪುದ ದಂಟನ್ನು 3 ದಿ ಒಂದೆ ಖಾಲಿ ದಂಟು ಮಾತ್ರ ಅವೇನು ನೆಕ್ಕ ಪಾಡೊಂದುಲ್ಲೆ ಏತ್ ಶೋಕಾದ ಬೈದಳು ತುಲೆ ಮೀನ್ದ ಚಿಲ್ಲಿ ತೂನಗ ಗೊತ್ತೇ ಆಪುಜಿ ಒಂದು ಮೀನ್ದ ಚಿಲ್ಲಿ ಬಂದು ತಿನ್ನಲ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು ಈತೆ ಒಂದೇ ಒಂಜಿ ಪ್ಲೇಟ್ಗೆ ನಿಕ್ಲಿಗೆ ಸರ್ವ್ ಮಲ್ತದು ತೋಜ್ಪ ಒಂದುಲ್ಲೆ ನನ್ನೂರ ಪನೊಂದುಲ್ಲೆ ಒರಿಯ ಗಾಂಡಲ ಶೇರ್ ಮಲ್ಪ್ಲೆ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಆಪುಂಡು ಅಂಚನೆ ಇಷ್ಟ ಅಂಡ ಲೈಕ್ ಕಮೆಂಟ್ ಮಲ್ತು ಎಂಚಾತನಂತ ಪನ್ಲೆ ರುಚಿ ರುಚಿ ಆಯಿನ ಘಮ ಘಮ ಪನೊಂದುಂಡು ಈ ಮೀನ್ದ ಚಿಲ್ಲಿ ತೂನಗನೆ ಗೊತ್ತಾಪುಂಡು ಏತ ಶೋಕಾದ ಬೈದಂಡು ಪಂದ ತುಯಾರತ್ತ ಫ್ರೆಂಡ್ಸ್ ಅಂಚನೆ ಮುಲ್ಪ ಒಂಜಿ ಮೀನಲ್ಲ ನಿಕ್ಲೆಗೆ ಅಂತುಲೆ ತುಂಡು ಮಲ್ತದ ತೋಜ್ಪವೆ ಎತ್ತ ಜ್ಯೂಸಿ ಆದ ಬೈದಂಡ ಪಂದ ಮುಲ್ಪ ತುಲೆ ಏನೊಂಜಿ ಮೀನನ್ನು ತುಂಡು ಮಲ್ತು ತೋಜ್ಪ ಒಂದುಲ್ಲೆ ಏತ ಶೋಕಾದ ಜ್ಯೂಸಿ ಆದ ಬೈದಂಡ ಪಂದ ನಿಕ್ಲೆಗೆ ಇಷ್ಟ ಆನಂದೆನ್ನುವೆ ಕಡೆ ಮುಟ ತುಯಿನೈಕ್ ಧನ್ಯವಾದ.